ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು. ಇನಿ ಕಾಂಡೆನೆ ಲಾಗ್ ಸ್ಟಾರ್ಟ್ ಮಲ್ತೆ ಗೈಸ್. ಇನಿತ ಲಾಗ್ ದಾದ ಪಂಡ ಒಂತೆ ಸಪುರ ಆವೊಡುಂದು ಚೂರು ತೋರೊಲ್ಲೆತ ಗೈಸ್. ಸಪುರ ಆವೊಡುಂದು ಎಕ್ಸಸೈಸ್ ಮಲ್ಪುಗ. ಅಂಚನೆ ಎನ್ನ ಕಂಡನಿ ತೋರ ಆರ್ ಸಪುರ ಅತ್ತೆಂಚ ಆರೆ ಸಪುರಲ ಸಪುರಲ ಅಂದಾರಂಜಿ ಕಿರಿಕಿರಿ. ಏತ್ ಜನಕ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮಲ್ಪುಲೆ ಗೈಸ್. ನಿಕ್ಲು ಲೈಕ್ ಕೊರೊಂದು ಇಪ್ಪುಲೆ, ಯಾನ್ ವೀಡಿಯೋ ಪಾಡೊಂದು ಇಪ್ಪುಲೆ, ಯಾನ್ ನಿಕ್ಲೆಡ ಪಾತೆರೊಂದು ಇಪ್ಪುಲೆ, ನಿಕ್ಲು ಎಂಕ್ಲೆಡಲ ಪಾತೆರೊಂದು ಇಪ್ಪುಲೆ ಗೈಸ್. ಪೋಯ್ ಎಂಚ ಪೂರ ಎಕ್ಸಸೈಸ್ ಮಲ್ಪೆಂದು ತೂಕ ಗೈಸ್. ಗೈಸ್, ದಾದ ಪಂಡ ಫುಲ್ ಬೊಜ್ಜು ಬೈದುಂಡು. ಇತ್ತೆ ಕರಪೋಡು ಬೊಜ್ಜುನು. ಅಂಚನೆ ಕಾರ್ ದ ಪೂರ ಬೊಜ್ಜು ಬೈದುಂಡು. ಅಂಚನೆ ಕೈತ ಕಾರ್ದ. ಕೆಲವು ಸರ್ತಿ ನಮಕ್ ಬೆರಿ ಪೂರ ಬೇನೆ ಆದ್, ಕೈಕಾಲ್ ಪೂರ ಬೇನೆ ಆದ್ ಎಕ್ಸಸೈಸ್ ಮಲ್ತ್ಂಡ ಒಂತೆ ಫ್ರೀ ಆಪುಂಡು. ಬೇನೆ ಪೂರ ಇತ್ತಂತ ಕಮ್ಮಿ ಆಪುಂಡು. ಅಂಚ ಒಂತೆ ಚೂರು ಬೊಜ್ಜುಲ ಕರವೊಡು. ಅಂಚದ ದಾದ ಎಕ್ಸಸೈಸ್ ಮಲ್ತ್ಂಡ ಒಂತೆ ಒಂಜಿ ರಡ್ಡ್ ತಿಂಗೊಲ್ದ ಮಟ್ಟಿಗೆ ಒಂದು ಬೊಜ್ಜು ಕರವೊಡು. ಅಂಚನೆ ಶೋಕ್ ಶೋಕ್ದ ಡ್ರೆಸ್ ಪೂರ ಪಾಡ್ರೆ ಆಪುಂಡು. ಫಿಟ್ ಆದ್ ಜೀನ್ಸ್ ಪ್ಯಾಂಟ್ ಪಾಡೊಡು. ಮಾಂತೆರೆಗ್ಲ ಜಾಸ್ತಿ ಇಪ್ಪುಂಡೆ ತೋರಂಡ ಏಸಿಗೆ ತೋಜುಂಡು. ಜೀನ್ಸ್ ಪ್ಯಾಂಟ್ ಆಡ್, ಟೀ ಶರ್ಟ್ ಆಡ್ ಇನ ಪಂಡಲ. ಅಂಚದ ಸಪ್ರೇಟ್ ಇತ್ತ್ಂಡ ಓ ಡ್ರೆಸ್ ಪಂಡಲ ಸಖತ್ ತೋಜುಂಡು ಗೈಸ್. ಅಂಚದ ಒಂಜಿ ಎಕ್ಸಸೈಸ್ ಮಲ್ಪುಗ ಪಂಡದು ಎಂಕ್ಲ ಮಸ್ತ್ ದಿನದ ಕಾಸೆ ಉಂಡು. ದುಂಬೆ ಸಪ್ರನ್ ಇತ್ತುನ ಇತ್ತೆ ತೋರದ್ ಫುಲ್ ಎಸಿಗೆ ತೋಜುನ. ಸಾರಿ ತುತ್ತುಂಡಾಡ್ ಅಂಚನೆ ಓ ಡ್ರೆಸ್ ಪಂಡಲ ಸೊಕ್ ತೋಜಿ. ಅಂಚದ ಮೋನೆ ಪೂರ ದಪ್ಪ ದಪ್ಪ ತೋಜುನ ತೋರಂಡ ಅಂಚ ಪೂರ ಇಪ್ಪುಂಡು. ಅಂಚದ ಗೈಸ್, ಅಂಚ ಎಕ್ಸಸೈಸ್ ಮಲ್ಪುನು. ಆ ರೀತಿ ಎಕ್ಸಸೈಸ್ ಮಲ್ಪು ಇಲ್ಲಡೆ ಎಂದಿತ್ತು ಗೈಸ್. ನಮಕ್ ಎಕ್ಸಸೈಸ್ ಮಲ್ತದ ಬೊಜ್ಜು ಕರಪವೊಲಿ. ಆಂಡ ಕೆಲವೊಂದು ಸತಿ ನಮ್ಮ ತಿನ್ಪುನೆಟ್ಲ ಚುಚುರು ತಿಂದಂದ್ರೆ ತೋರನ್ ಇಪ್ಪ ದಾಲ ಅನ್ಪರೆ ಆಪುಜಿ. ಫಸ್ಟ್ ಎಕ್ಸಸೈಸ್ ಎಂಚ ಮಲ್ಪಿನಿಂದು ತೂಕ ಗೈಸ್. ನಿಕ್ಲ ತೋರಿತ್ತನ ಇಂಚನೆ ಎಕ್ಸಸೈಸ್ ಮಲ್ಪಲಿ. ಬೊಕ ತಿನ್ಪಿನಟ್ಲು ಅಂತ ಕಡಿಮೆ ಮಲ್ಪಲಿ. ವನಸ ಪೂರ ಜಾಸ್ತಿ ತರಕಾರಿ ತಿನ್ನೋಲಿ. ಫಸ್ಟಿಗೆ ಕಾಂಡೆ ಬೆಚ್ಚ ನೀರು ಪಾಡ್ದು, ಒಂಜಿ ಲೋಟ ನೀರು ಪಾಡ್ದಕ್ಕೆ ಎಕ್ಸಸೈಸ್, ಡೈಲಿ ಎಕ್ಸಸೈಸ್ ಮಲ್ಪೊಡು. ಸಪುರ ಆಪ. ಬೊಕ್ಕ ಇತ್ತೆ ಪೊಡಿ ಪೂರ ಕೆಲದಕ್ಲೆ ಆಪುಂಡು, ಕೆಲದಕ್ಲೆ ಆಪುಜಿ. ಅವು ಪೂರ ಹೆಲ್ತ್ ಕೆಲದಕ್ಲೆಗ್ ಪ್ರಾಬ್ಲಮ್ ಆಪುಂಡು. ಉಂದು ಪೂರ ದಾಲ ಪ್ರಾಬ್ಲಮ್ ಇಜ್ಜಿ ಎಕ್ಸಸೈಸ್ ಮಲ್ತುಂಡ. ಫಸ್ಟಿಗೆ ಗೋಡೆ ಇಂಚ ಪತ್ತುದು ಇಂಚ ಬಂಜಿಗ್ ಎಕ್ಸಸೈಸ್ ಇತ್ತೆ ಇಂಚ ಇಂಚ ಒಂಜಿ 5 ಸರ್ತಿ ಮಲ್ಪೊಡು ಎಕ್ಸಸೈಸ್ ಡೈಲಿ. ಐದಕ್ಕ ಸೆಕೆಂಡ್ ಸೆಕೆಂಡ್ ಎಕ್ಸಸೈಸ್ car ಪೂರ ಬೊಜ್ಜು ಕರವಡು, ಅಂಚನೆ ಬಂಜಿದ ಬೊಜ್ಜು ಕರವಡು. ಐದು ಬೊಕ್ಕ ಇಂಚ ಮೂಜಿನೇದ. ಡೈಲಿ ಇಂಚನೆ ಒಂದು 5 ನಿಮಿಷ 10 ನಿಮಿಷ ಇಂಚನೆ ಮಲ್ಪೊಡು ಎಕ್ಸಸೈಸ್. ಇದಕ್ಕೆ ಸೂರ್ಯ ನಮಸ್ಕಾರ. ಇಂಚ ಇಂಚ ಒಂಜಿ 5 ನಿಮಿಷ ಇಂಚ ಡೈಲಿ ಏಪಲ ಮಲ್ಪೊಡು. ಐದು ಬೊಕ್ಕ ಇಂಚ ಡೈಲಿ 5 ನಿಮಿಷ 10 ನಿಮಿಷ ಇಂಚ ಮಲ್ತೊಂದು ಇಪ್ಪೊಡಾಪುಂಡು ಕಾರು. ಐದಕ್ಕ ಇಂಚ ಕಾರ್ಲು ಕೈಲ ಐದಕ್ಕೆ ಇಂಚ. ನಮ್ಮೂರ್ಲ ಮೈಕೈ ಪೂರ ಬೇನೆ ಇತ್ತುಂಡ, ಕೈ ಬೇನೆ ಇತ್ತುಂಡ ಪೂರ ಸರಿ ಆಪುಂಡು. ಬೇಲೆ ಮಂತುದು ಉಳ್ಕಿಲಕ ಅದಿಪ್ಪುಂಡತ ಮತ್ತು ಎಕ್ಸಸೈಸ್ ಮಂತುಂಡ ಬೇನೆ ಪೂರ ಕಡಿಮೆ ಆಪುಂಡು. ಅವು ಬೊಕ್ಕೂರಿ ಕ್ಯಾಮರಾ ಪತ್ತೊಂದು ಇಪ್ಪುಂಡಂಡ ಎಕ್ಸಸೈಸ್ ಪೂರ ಮಲ್ತ್ ತೊಜಪುರ ಆಪುಂಡು. ಯಾನ್ ಇಲ್ಲ ಏತ್ ಎಕ್ಸಸೈಸ್ ಮಲ್ಪೆ ಆತ್ ಮಾತ ತೊಜಪುಂಡು ಗೈಸ್. 5 ನಿಮಿಷ ಡೈಲಿ ಮಲ್ಪೊಡು ಕಾಂಡೆ. ಇಂಚ ಡೈಲಿ 5 ನಿಮಿಷ. ಇಂಚಲೊಂಜಿ 5 ನಿಮಿಷ ಮಲ್ಪೊಡು ಆಪುಂಡು. ಬೊಕ್ಕ ಲಾಯಿಗ್ ಜಿಮ್ ಇಂಚ ನಡತನ ವಾಕಿಂಗ್ ಪೂರ ಜಾಸ್ತಿ ಮಲ್ಪೊಡಾಪುಂಡು ಡೈಲಿ ಬೊಜ್ಜು ಅಂತೆ ಕರವಡಂಡ ವಾಕಿಂಗ್ ಮಲ್ಪೊಡಾಪುಂಡು. ಐದು ನಿಮಿಷ ಪೂರ ಎದುಕ ಖಾರ ಪೂರ ಉಳ್ಕುದು ಬೆರಳು ಪೂರ ಬೇನಾದಿತ್ತು ಮತ್ತೆ ಗೈಸ್. ಅವು ಖಾರದ ನೆಟ್ಟಿಗೆ ಹೋಗಿ ನಿಂಚ ಸೌಂಡ್ ಹಾಕ್ಬಿಡು ಮಸ್ತ್ ಸುಲಭ ಸುಲಭದ ಎಕ್ಸಸೈಸ್ ಮಲ್ಪು ಫಸ್ಟ್ ಕಷ್ಟ ಎಕ್ಸಸೈಸ್ ಮಲ್ಪುಜಿ. ಪೂರ ಎಕ್ಸಸೈಸ್ ಮಲ್ಪುಡು ಗೈಸ್ ನಿಕ್ಲ ಸಪ್ರ ಆಪುಂಡು ಅಂಚನೆ ಬೊಜ್ಜು ಪೂರ ಒಂತ ಖರಾ ಉಂಡು ಒಂಜಿ ರಡ್ಡು ತಿಂಗಳ ಮಟ್ಟಿಗೆ ಇಂಚ ಡೈಲಿ ಎಕ್ಸಸೈಸ್ ಅಂತ ಫುಲ್ ಬೊಜ್ಜುಲ ಖರಾ ಉಂಡು. ಇತ್ತೆ ಎಣ್ಣೆ ದೋಸೆ ತಿಂದು ಜಾಸ್ತಿ ಬೊಜ್ಜುಲ ಬರ್ಪುನ ಜಾಯ್ನಾತ್ ಕಡಿಮೆ ಅನ್ಪುಡು ಎಣ್ಣೆ ದೋಸೆ ಪೂರ ಪಿದೈ ಬೋದು ಫುಡ್ ತಿನ್ಪಿನಿ ಅಂಚದ ಇಂಚೆ ಪೂರ ಬರ್ಪುನು ಪಂಡ ಫುಡ್ ತಿನ್ಪುಜ ಅಂಡ ಒಂತ ಉಣಸ್ ಮಂತಲಿ ಇತ್ತು ಬೊಜ್ಜು ಬೈದಿನಿ ಚಂದಿ ಗೊತ್ತಾಗಿಜ್ಜಿ ಅಂಚೆ ಒಂಚಿ ಚೂರು ಬೊಜ್ಜು ಪೂರ ಕರಪಾಗ ಬಂಡಿದ್ ಗೈಸ್. ಇತ್ತೆ ಒಂಜಿ ಜೆತ್ತೊಂದು ಎಕ್ಸಸೈಸ್ ಮಲ್ಪ ನಾವು ಬೊಕ್ಕೋರಿ ಮೊಬೈಲ್ ಗೊತ್ತ ಇಂತನ ಗೊತ್ತ ಫೋಕಸ್ ಮಲ್ಪರೆ ಹಾಕೊಂಡು ಯಾನೆ ಮೊಬೈಲ್ ದೀದ್ ಸ್ಟಿಕ್ ದೀದ್ ಇಂಚ ತೋಜೋಡತ್ತೆ ಗೈಸ್. ಅಂಚ ಅದು ಪೂರ ಎಕ್ಸಸೈಸ್ ತೋಜಪ್ಪ ಎಂಕ್ ಇಲ್ಲಡಿ ಏನು ಏತ್ ಎಕ್ಸಸೈಸ್ ಮಲ್ಪೆ ಆತ ಮಾತ ತೋಜಪ್ಪ ಗೈಸ್. ಕಾರ್ದ ಒಂಜಿ ಕುಲ್ಲುನ ಲಕ್ಕುನ ಕುಲ್ಲು ಲಕ್ಕುನ ಇಂಚ ಒಂದು 5 ನಿಮಿಷನ 10 ನಿಮಿಷ ಇಂಚ ಮಲ್ಪೊಡಾಪುಂಡು. ಇತ್ತನೆ ಬೇಗಾರ ಎಕ್ಸಸೈಸ್ ಮಲ್ಪುನಗನೆ ಕಾರ್ ಅಂಚನೆ ಕಾರ್ ಇಂಚ ಐದಕ್ಕೆ ಇಂಚ ಅದಕ್ಕೆ ಇಂಚ ಮಲ್ತದೆ ಇಂಚ ಕುಡ್ಪೊಡು ಕಾರ್ ಐದು ಬೊಕ್ಕ ಪಜೆ ಪೂರ ದಾಲ ಪಾಡ್ದು ಇಲ್ಲಟ್ಟಿದ ಜೊಪ್ಪ ಇಂಚ ಎಕ್ಸಸೈಸ್ ಮಲ್ಪುನ ಮಂಡದು ಸರ್ತ ಜಿತ್ತದು ಇಂಚ ಪೂರ ಎಕ್ಸಸೈಸ್ ಮಲ್ಪೊಡಪ್ಪ ಕಾರ್. ಇಂಚ ಪೂರ ಮಲ್ಪೊಡಾಪುಂಡು ಅಂಚನೆ 5 ನಿಮಿಷ 10 ನಿಮಿಷ ಮಲ್ಪೊಡಾಪುಂಡು. ಅಂಚ ಚೂರು ಬಂಗಾರ ಕುಲ್ಲಲ್ಲ ನಿಜಲ ಎಕ್ಸಸೈಸ್ ಮಲ್ಪೊಡಾಪುಂಡು. ಸಪುರ ಹೊಡತೆ ಬೊಜ್ಜುಗರಡತೆ ಅದಾಗಿದೆ. ಇಂಚ ಎಕ್ಸಸೈಸ್ ಮಲ್ಪೊಡಾಪುಂಡು. ಎಕ್ಸಸೈಸ್ ಮಲ್ಪೊಡಾಪು ಏನು ಸುಲಭ ಸುಲಭದ ಮಲ್ಪುನ ಗೈಸ್. ಕಷ್ಟ ಕಷ್ಟ ಇತ್ತೇನೆ ಪೂರ ಬೇಗ ತಗೊಂಡು. ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪುನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪೆ ಸಪೋರ್ಟ್ ಮಲ್ಪಲೆ guys. Next video ತಿಕ್ಕಗ ಇಂಚಿನ ಎಡೆಡ್ ವಿಡಿಯೋ ಮಲ್ಪೊಡು ಮಲ್ಪೊಡು ದಾಯನ ಪ್ರಯತ್ನ ಮಲ್ಪುನೆ. Thank you. ರಡ್ಡು ಪರ್ಂದದ ಗುಜ್ಜೆ ಕೊನ ತೀತೇರು ಗುಜ್ಜೆ ಪರ್ಂದದುಂಡು ಅಂಚ ರಡ್ಡು ಗುಜ್ಜೆ ಕೊನ ತೀತೇರು ಮಾಮಿ ಗಟ್ಟಿ ಮಲ್ಪರೆ ಅಂದ್ ರಡ್ಡೆ ತೆತ್ತು ಎಂಕ್ಲೆಗ್ ಒಂಜಿ ಅರ್ಧ ತುಂಡುದನೆ ಯಾವ ಗುಜ್ಜೆತ ಗಟ್ಟಿ ಇತ್ತೇರು ಗುಜ್ಜೆ ಪೂರ ತಿನ್ಪುಜೆ ತಿಗಲೆ ಪೊತ್ತುನು ಬಂಡುದು ತಿಗಲ್ ಸೂ ಪನ್ಪೆರ್ ತಿಗಲ್ ಪೊತ್ತುನು ಪನ್ಪೆರ್ ಅಂಚ ಗುಜ್ಜೆ ಗಟ್ಟಿ ಪೂರ ಏರ್ಲ ತಿನ್ಪುಜೆರ್ ಇತ್ತೆ ಪೆತ್ತಲೆಗೆ ಸರಿ ಆಪುಂಡು ಗುಜ್ಜೆ ವೇಸ್ಟ್ ಆಪುಂಡು ಫುಲ್ ಪರ್ಂದರ ಸ್ಟಾರ್ಟ್ ಆತುಂಡು. ಕೆಲವೊಂದು ಸರ್ತಿ ಬರ್ಪೆರ್ ಕೇನೊಂದು ಗುಜ್ಜೆ ಉಂಡಾ ಅಂದ್ ಮುಗ್ಗೆರಾನ ಬರ್ಪುನು ಗುಜ್ಜೆ ಉಂಡಾ ಇತ್ತೆ ಫುಲ್ ಪರಂದೊಂದುಂಡು ಇತ್ತೆ ಏರೆಗ್ಲ ಬೊರ್ಚಿ ಗುಜ್ಜೆ ತಿಂದುಂಡ ಆಪುಜಿ ಶೀತ ಜ್ವರ ಸ್ಟಾರ್ಟ್ ಆಪುಂಡು. ಇತ್ತೆ ಬರ್ಸ ಬರೊಂದುಂಡತ್ತ ಗೈಸ್ ಐಕ್ ಪಚ್ಚಿರ್ಗ್ಲಂತ ನೀರು ಒಯ್ದಂಡ ಅಂದ್ ಅಂಚದಿ ಜ್ವರ ಪೂರ ಸ್ಟಾರ್ಟ್ ಆಪುಂಡು ತಿನ್ನರೆಲ ಪೊಡಿ ಆಪುಂಡು ಜೋಕ್ಲು ಪೂರ ಕೊರ್ರ ಏತ್ ಶೋಕು ಉಂಡು ಒಂದು ಚಿಪ್ಸ್ ಲಾಯ್ಕ್ ಆಪುಂಡು ಉಂದು ಗುಜ್ಜೆ.